ಅರ್ತನ ಗುಂಜಿ ಸಾರು ನಡ್ಸಲ್ಲ ದೀಪನತ್ತು ಗುಂಜಿ ಅರ್ತನ ಗುಂಜಿ ಸಾರು ನಡ್ಸಲ್ಲ ದೀಪನತ್ತು ಅಮ್ಮ ದಾದವಂತ ಉಂಟಾಗ್ತಾ ಇರುತ್ತೆ ಮುಂಚೆದಲ್ಲ ಉಂಟಾದ ತುಪ್ಪು ಐಟು ₹1 ಕಾಸು ಹೆಚ್ಚು ಉಂಟಾಗ್ತಾ ಇರೋದು ತಿರ್ಗದು ಉಂತಾಯ್ನಿ ಪಿರೌಡ್ ದಾದ ಉಂಡು ಪಪ್ಪಡ ಪನ್ಪೆ ಐಟ್ ಅರ್ಥ ಬಸ್ಸಿ ಹೆಂಗ್ ಕೊರುಡು ಅರ್ಥ ಬಸ್ಸಿರೆ ಕೊರುಡು ಈ ತಟ್ಟಿ दादा प्रज्ञा प्रज्ञा पनच पनच निक्के अन काल पासी करपे प्लीज पनच पनच मनी पूछ ಒಬ್ಬೆಡಚಿ ಅಪ್ಪಂಡ ಅರ್ಥ ಬಸ್ಸಿ ಅರ್ಥ ಬಸ್ಸಿ ಓಕೆ ನಿಕ್ಕು ಕೊರ್ಪೆ ಬಲ ಕಾಲ್ ಪಾಸಿ ಮಾತ್ರ ಒಂಜಿ ರಡ್ಡು ಮಾತ್ರ ಎಂಬಕ್ಕು ಹಿಂಗೆ ಕೂರಿ ನೊಪ್ಪಡು ಮಗ ಹಾಂ ನಿತ್ಯ